ಅಲ್ಪ ಪ್ರೋಗ್ರಾಮ್ ಸ್ಟಾರ್ಟ್ ಆತಂಗೆ ನನ್ನೆಲ್ಲ ಪಿದರ್ದೆ ಆತಿಜಿ ಅಲ್ಪ ಬಿಜ್ಜು ರೆಡಿ ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲಾ ಫ್ಯಾಮಿಲಿ ವ್ಲಾಗ್ಸ್. ಇನ್ನು ನಾನು ತುಳುಟು ವ್ಲಾಗ್ ಮಂತೊಂದಿಲ್ಲೆ ದಯಗಂದು ಪನ್ನಗ ಎಂಕಲ ಒಂಜಿ ಅಪಾರ್ಟ್ಮೆಂಟ್ ಒಂಜಿ ಪ್ರೋಗ್ರಾಮ್ ನಡತೊಂದುಂಡು. ಸೊ ತುಳುಟು ಮನ್ಪುಗ ಅಂದಾಂಡು ಯಾನು ದೈವ ದೇವಿಯರ್ನ ಇತ್ತು ನಾಡು ಖಂಡಿತವಾದ್ಲ ಏನು ಕನ್ನಡ ಮನ್ಪೆ ದೇಪಣ್ಣ ತುಳುನಾಡು ದಕ್ಲಿಗೆ ತುಳು ಅರ್ಥ ಆಪುನು ಅಣ್ಣ ಆ ಅಂಚಿದ ಸೈಡ್ ದಕ್ಲೆ ಪೂರ ತುಳು ಅರ್ಥ ಆಪುಜಿ ಆ ಒಂಜಿ ಉದ್ದೇಶ ಯಾನು ಕನ್ನಡ ಮನ್ಪುಯನ್ನು ನಿಕ್ಲೆ ಪೂರೆಗ್ಲ ಗೊತ್ತುಂಡು ಎನ್ನ ಈ ಒಂಜಿ ಚಾನಲ್ ಹಿಂದಿ ಉಂಡು, ಕನ್ನಡ ಉಂಡು, ತುಳು ಉಂಡು, ಮೂಜಿ ಲ್ಯಾಂಗ್ವೇಜ್ಲು ಉಂಡು. ಸೊ ಎನ್ ಮೂಜಿ ಲ್ಯಾಂಗ್ವೇಜ್ಲ ಯೂಸ್ ಮನ್ಪೆ ಎನ್ನ ಈ ಒಂಜಿ ಚಾನಲ್. ಸೊ ಇನ್ನು ಅನ್ಕ್ ತುಳುಟು ವ್ಲಾಗ್ ಮನ್ಪುಗ ಅಂದಾಂಡು ದೇಪಣ್ಣ ಪ್ರೋಗ್ರಾಮ್ ಅಣ್ಣ ಪೂರೆಗ್ಲ ಅರ್ಥ ಆಪುನು ಐಟ್ ಇನಿ ಎಂಕ್ಲ ಅಪಾರ್ಟ್ಮೆಂಟ್ ಡಾನ್ಸ್ ಉಂಡು, ಫ್ಯಾನ್ಸಿ ಡ್ರೆಸ್ ಉಂಡು, ಸಿಂಗಿಂಗ್ ಉಂಡು, ಮಸ್ತ್ ಪ್ರೋಗ್ರಾಮ್ ದೀತೀರು. ಸೊ ಯಾನು ಎಂಕ್ ಟೈಮ್ ಇಜ್ಜಂಡು ದೇಪಣ್ಣ ಎನ್ನ ಹಸ್ಬೆಂಡ್ ಪಂಡಿರು ಡಾನ್ಸ್ ಪ್ರೋಗ್ರಾಮ್ ಕೂರೊಂದು ಈಗ ಟೈಮ್ ಇಜ್ಜಿ ದೇಪಣ್ಣ ಹೆಚ್ಚಿನಕ್ಲೆ ಗೊತ್ತು ನಾನು ಒಂಜಿ ನ್ಯೂ ಬಿಸ್ನೆಸ್ ಸ್ಟಾರ್ಟ್ ಮಂದೆ ಎನ್ನ ಒಂಜಿ ಸ್ವಂತ. ಸೊ ಐಟ್ ಎಂಕ್ ಟೈಮ್ ತಿಕ್ಕೊಂದು ಇಜ್ಜಿದಲ್ಲ ಆಂಡಲ ಒಂಜಿ ಟೈಮ್ ಒಂಜಿ ದೆತ್ತದು ಯಾನಿತ್ತೆ ಒಂಜಿ ಪ್ರೋಗ್ರಾಮ್ ತೂಯರು ಪೋಂದುಲ್ಲ ಎಂಕ್ ಡಾನ್ಸ್ ತೂಪುನು ಪಂಡ ಫ್ಯಾನ್ಸಿ ಡ್ರೆಸ್ ಪೂರ ಪ್ರೋಗ್ರಾಮ್ ತೂಪು ನನ್ನ ಮಸ್ತ್ ಇಷ್ಟ. ಸೊ ಬಯ್ಯದ ಪಡ್ತು ಆ್ಯಕ್ಚುಲಿ ಈ ಒಂಜಿ ಪ್ರೋಗ್ರಾಮ್ ನ್ಯೂ ಇಯರ್ಗೆ ಹಾಕಲು ದೀವಡಿತ್ತು ಒಂಜಿ ತಾರೀಕಿಗೆ. ಬಟ್ ಎಂಕ್ಲ ಒಂಜಿ ಅಪಾರ್ಟ್ಮೆಂಟ್ ಇತ್ತಿನಕ್ಲು ಪೂರ ರಜೆಟ್ ಪಣ್ಣದು ಆಕಲ ಊರಿಗೆ ಪೋದಿತ್ತಿರು. ಆ ಒಂಜಿ ಉದ್ದೇಶಡಾರು ಎಂಕ್ಲ ಒಂಜಿ ಈ ಅಪಾರ್ಟ್ಮೆಂಟ್ದ ಬಿಲ್ಡರ್ ಒಂದು 7th ದೀತಿರು ಪಂಡ ವೀಕೆಂಡ್ ಸ್ಯಾಟರ್ಡೆ ದೀತಿರು. ಸೊ ಇನ್ನು ಒಂಜಿ ಭಾರಿ ಒಂಜಿ ಲಾಯ್ಕದ ಒಂಜಿ ಪ್ರೋಗ್ರಾಮ್ ಈಗ ರೆಡಿ ಆವೊಂದುಲ್ಲೇನು ತೂಕ ಇಂಚಿನ ಎಂಕಲ ಒಂಜಿ ಅಪಾರ್ಟ್ಮೆಂಟ್ ಪ್ರೋಗ್ರಾಮ್ ದೀತಿರುಂದು ತೂಕ ಎಂಕಲ ಹೊಸತ್ ಅಪಾರ್ಟ್ಮೆಂಟ್ ಸ್ಟಾರ್ಟ್ ಆತಿನ ಮಾತ್ರ ಮುರಣಿ ದೀಪಾವಳಿಗ್ಲ ಭಾರಿ ಗ್ರ್ಯಾಂಡ್ ಸೆಲೆಬ್ರೇಷನ್ ಇತ್ತನು ಅಂಚೆನೆ ಇನ್ನಿಲ್ಲ ಮಸ್ತ್ ಗ್ರ್ಯಾಂಡ್ ಉಂಡುಗೆ. ಸೊ ಯಾನಿತ್ತೆ ಎಂಕ್ ಒಂದು ಟೈಮ್ ತಿಕ್ಕದು ನಾನು ಯಾನ್ ಒಂಜಿ ಡಾನ್ಸ್ ಮಂತದು ಆಂಡ ಈಗ ಟೈಮ್ ಮಸ್ತ್ ಬ್ಯುಸಿ ಇಲ್ಲಾನು ಅಂಚದು ದಾದ ಮನ್ಪುನು ಬಿಸಿ ಶೆಡ್ಯೂಲ್ ಲೈಫ್ ಉಪ್ಪುನಂಗೆ ನಮ್ಮ ಬಂಜಿದ ಪಾಡ್ಲ ತೋಡತಿ. ಸೊ ಯಾ ನೈಟ್ ಬ್ಯುಸಿ ಇಲ್ಲಾನು ಬಟ್ ಮಲ್ಲೇಜಿ ನೆಕ್ಸ್ಟ್ ಇಯರ್ ಒಂತೆ ಫ್ರೀ ಇತ್ತೆಡ ಏನೋ ಒಂಜಿ ವರ್ಕ್ ಫ್ರೀ ಇತ್ತೆಡ ಖಂಡಿತವಾಗ್ಲೂ ನಾನು ಡಾನ್ಸ್ ಪ್ರೋಗ್ರಾಮ್ ಖಂಡಿತ ಬರ್ಪೇನು. ಸೊ ಯಾನಿತ್ತೆ ರೆಡಿ ಆಪೆ ತೂಕ ದಾದ ಪ್ರೋಗ್ರಾಮ್ ಉಂಡದು ಈ ವ್ಲಾಗ್ ಪಾಡ್ವೆ ಅಲ್ಪ ಪ್ರೋಗ್ರಾಮ್ ಸ್ಟಾರ್ಟ್ ಆತಂಗೆ ನನ್ನೆಲ್ಲ ಪಿದರ್ದೆ ಆತಿಜಿ ಅಲ್ಪ ಆರಾಮುಡು ಪಿದಾಡ್ದು ಫೋನಾಗ ಫುಲ್ ಆ್ಯಪ್ ನಾನು ಅವಳು ಕೇನೊಂದುಂಡು ಅವಳು ಸ್ಪೀಚ್ ಕೇನೊಂದುಂಡು 7ಗೆ ಪಂಡೇರು ಮತ್ತು ಆಂಡು 7 ಒಂದು ಆಗ್ತಾನೆ ನನ್ನೆಲ್ಲ ಪಿದಾರ್ದು ಆಗ್ತಿದ್ದಿ ಜೋಕಲ್ಲ ನನ್ನೆಲ್ಲ ಪಿದಾರ್ದು ಆಗ್ತಿದ್ದಿ ಎಣ್ಣೆ ಏಪಲ್ಲ ಲೇಟಿ ಒಂದು ಡ್ರೆಸ್ಸಿಗೆ ಇಸ್ತ್ರಿಲ ಬಾಡ್ದಿ ಫುಲ್ ಪೊಡಿ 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 ಉಂಡು ಒಂದು ಮೂಲೆ ಹಿಡಿತು ನಂಗೆ ಗ್ರ್ಯಾಂಡದ ಡ್ರೆಸ್ ಪೂರ ಪೊಕ್ಕಡೆ ದೆತ್ತೊಂಡು ಓಲ ಫಂಕ್ಷನ್ ಇತ್ತನ ಮಾತ್ರ ಪಾಡೋಲ್ಲ ಈಜಿನ ಪೊಕ್ಕಡೆ ವೇಸ್ಟ್ ಉಲ್ಲ ಹಿಡಿತು ನಾವೇನು ದೆತ್ತದು ಪಾಡಿ ನಿಕ್ಕ ಇಸ್ತ್ರಿ ಪಾಡ ನೇಲ ಒಂದು ಏರ್ ಪೂರ ಶಾರ್ಟ್ಸ್ ತೂತು ಜಾಕು ಲೈಟ್ ತುಲೆ ಶಾರ್ಟ್ಸ್ ಉಂಡು ಅನ್ನ ಫುಲ್ ಡ್ರೆಸ್ದ ಯಾಕಡೆ ಒಂದು ಶಾರ್ಟ್ಸ್ ಮಂತೇನು ಲೈಟ್ ಒಂಜಿ ಮಂತದೇನು ಇಂದೇ ಪೂರ ಇಸ್ತ್ರಿ ಪಾಡ್ಬೇಕಲ್ಲ ನಂಗೆ ಫುಲ್ ಅವು ನಂಚದ ಇಸ್ತ್ರಿಲ ಪಾಡ್ದು ಜನ ಈ ಡ್ರೆಸ್ಸಿಗೆ ಜೋಕ್ಲಿಗೆ ಆಂಜೋಕ್ಲು ಒಂದು ಪನ್ಪಿನಕ್ಲ ಖಾಲಿ ಪ್ಯಾಂಟ್ ಶರ್ಟ್ ಒಂದು ಅಕೊಲ್ಲ ಎತ್ತಲೆ ಇಟ್ಟು ಪೊಣ್ಣುಲು ಹಿಡ್ದು ಜಾಸ್ತಿ ಎನ್ನ ಮಲ್ಲವಾಗೆ ಪನ್ಪಿ ಪಿದಾಡ್ನದು ಎನ್ನಾಡಲು ಒಂಜಿ ಸ್ಪೀಡ್ ಹಾಕೊಂಡು ಒಂಜಿ ಫಾಸ್ಟ್ ಹಾಕೊಂಡು ಬೇಲೆ ಆಯೇ ಬಕ್ಕಲ ಲೇಟ್ ಪಿದಾಡ್ನಾಗ ಪೊಣ್ಣುಲು ಹಿಡ್ಲ ಜಾಸ್ತಿ ಟೈಮ್ ಇಪ್ಪಿ ಸ್ವಲ್ಪ ಗರಡಿದ ಜಾತ್ರೆ ಎಲ್ಲಗೆ ಇತ್ತೆ ಒಂಜಿ ಟೈಮ್ ತಿಕ್ಕ ನನ್ನ ಗರಡಿ ಜಾತ್ರೆಗಳ ಕೊಡು ಅಲ್ಪನೆ ಆಮೇಲೆ ಮುಗಿನಾಗನೆ ಪಾಕ ಪೊರ್ತಾಪು ನಾನು ಸ್ವಲ್ಪ ನನ್ನ ಡ್ಯಾನ್ಸ್ ಬ್ರಾವನಾಗ ಏತು ಕೊಡ್ತಾಪನದು ಅದನ್ನು
ಒಂದು ಯಾಮನಿ ಮ್ಯಾಟ್ ಲಿಪ್ಸ್ಟಿಕ್ ಪಾಡುವೆನು ಮೆರೂನ್ ಶೇಡ್ ಒಂದು ಪಾಡಂಡ ಒಂಜಿ ದೆಪ್ಪೆರ್ನೆ ಮೂಜಿ ದಿನ ಬೋಡು ಮ್ಯಾಟ್ ಲಿಪ್ಸ್ಟಿಕ್ ಪೋಪುನೆ ಇಚ್ಚಿ ನನ್ನ ಫೇವ್ರೇಟ್ ಕಲರ್. ಮಿತ್ತಲು ಶೂಡಿ ಪಾಡ್ಗನ ಅಂತು ನನ್ನ ಆಯಿಲ್ ಪಾಡ್ದು ಫುಲ್ಲು ಮೆಸ್ಸಿ ಉಂಡು ಹೇರ್. ಆಯಿಲ್ ಉಂಡು ಆಯಿಲ್ ಇತ್ತದು ಫುಲ್ಲು ಮೆಸ್ಸಿ ಆಪುಂಡು. ಇದು ಸ್ಟ್ರೈಟ್ನಿಂಗ್ ಪ್ರತಿ ವರ್ಷ ಎಲ್ಲ ಏನು ಮಂಪುವೇನು 2 ವರ್ಷ ಮಂತದೆ ಸ್ಟ್ರೈಟ್ನಿಂಗ್. ಈ ಸಲ ಮಂತುದು ಜನ ಮಂತನಂಜಿ ಅವು ಹೇರ್ ಸ್ಪಾ ಪೂರ ಮಂಪೊಡೆ ಅನ್ನ ಹೇರ್ ಸ್ಪಾ ಪೋಯಿನ ಸಲ ಮಂತುದು ಜನ ಫುಲ್ಲು ಹೇರ್ ಫಾಲ್ ಆಪುನ ಹೇರ್ ಸ್ಪಾ ಮಂತು ಜನ ಫಸ್ಟ್ ಇಯರ್ ಮಂತಿತ್ತೆ ಅನ್ನ ಬೊಕ್ಕ ಮಂತುದು ಜವು ಅವು ಹೇರ್ ಫಾಲ್ ಆಪುಂಡು ಮಸ್ತ್ ಹೇರ್ ಫಾಲ್ ಆಪುಂಡು. ಏರ್ ಪೂರ ಸ್ಟ್ರೈಟ್ನಿಂಗ್ ಮಂತರ್ತಲೆ ಅವು ಹೇರ್ ಸ್ಪಾ ಮಂಪುಲು ಇಜಿನಂಡ ಹೇರ್ ಫಾಲ್ ಆಪುಂಡು ಮಸ್ತ್ ಒಂಚಿನ ಕ್ಯಾರಿಂಗ್ ದಿಗೋಡು. ಎನ್ನ ದುಂಬು ಸ್ಟ್ರೈಟ್ನಿಂಗ್ ಮಂಪುನಡು ದುಂಬು ಮಸ್ತ್ ಬುಷಿ ಹೇರ್ ಮಸ್ತ್ ಇತ್ತು. ಎನ್ನ ಹಸ್ಬೆಂಡ್ ಮನ್ಪೇರು ಆತು ಶುಕದ ದಪ್ಪದ ಕುಜಲನ್ನು ಲಗಾಡಿ ದೆತ್ತಲ ಮನ್ಪೇರು. ಎನ್ನಾಂಡು ಫಾಸ್ಟ್ 3 minutes ಟೈಮ್ ಪಿದಾಡ್ದಾಂಡು ಎನ್ನಂಜಿ ನನ್ನ ಮಲ್ಲ ಮಗ ಹೆಂಗೆ ಟೈಮ್ ದಿತ್ತು ನಾ ದೇವ್ರೆ ಗೊತ್ತು ಎನ್ನಾಡುದಿಲ್ಲ. ಯಾನ್ ರೆಡಿ ಆಯ್ತಲ್ಲಿ ಓನ್ಲಿ 3 minutes ದಿತ್ತೇನು ಪಟ ಪಟ ಬಿದ್ದಾಡಿ ಅನ್ನ ನಾ ಇಮ್ಮೇನು ಮಲ್ಲ ಮಗನ್ ತೋಡು ಮಲ್ಲ ಮಗಿನ ಮಸ್ತ್ ಟೈಮ್ ದಿಪ್ಪುಯಿ ಎಲ್ಲಿ ಏನಲಾತ ಇಜ್ಜಿ. ಈ ಸಲ ಫಸ್ಟ್ ಟೈಮ್ ಏನು ಒಂದು ಐರನ್ ಮಂತದ ಜನ ಫುಲ್ಲು ಪೊಡಿ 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 ಉಂಡು ಡ್ರೆಸ್ ಪೂರ ಒಂದು ಉಳ್ಳಾಯ್ಡೆ ಮೂಲೆಡೆ ಇತ್ತನು ಇನ್ನೊಂಜಿ ದೆತ್ತೇನು ಫಂಕ್ಷನ್ ಉಪ್ಪನಾಗ ಒಂಜಿ ದೆಪ್ಪೆ ಮಸ್ತ್ ನೆಕ್ ಜಾಕೆಟ್ ಉಂಡು ಈ ಡ್ರೆಸ್ಸಿಗೆ ಅವು ಮಸ್ತ್ ಗ್ರ್ಯಾಂಡ್ ತೋಜುನು ಜಾಕೆಟ್ ಏನು ಪಾಡು ಜಾನು ಎನ್ನ ಮಗೆ ಏಪಲ ಬಂದ್ಪಿನಿ ಕೊರೋನಾ ದಪ್ಪಗ ಬೈದಿನ ಡ್ರೆಸ್ಸಿಗೆ ಒಂದು ಇಂಜೆಕ್ಷನ್ ಕೊರ್ರೆ ಹೋಲು ಮಕ್ಕಳು ಮನ್ಪುವೆ ತೂಕ ಜೋಕುಲ್ ದಾದ ಅಂತಂದ್ರೆ ಯಾನ್ ರೆಡಿ ನನ್ನ ಜೋಕುಲ್ ನಾ ಸರದಿ ಬಿಜ್ಜು ಬೇಕಲ್ಲ ಎಂಗ್ಲ ನಿಮ್ಮ ಮರ್ನೇ ಬರೋಂಗಿಲ್ಲ ಇದ್ರದ್ದು ಇಂಚಿನ ಲೇಟ್ ಯಾನು ಬರ್ತೀನಿ ದೇವರೇ ಬಲ ಬಲ ನಮ್ಮನೆ ಲೇಟ್ ಆಗಿ ಅಲ್ಲ ನಮ್ಮ ಲೇಟ್ ಆಗಿ ಡ್ಯಾಡಿಗೆ ಬೈಜಿ ಮಾರೆ ಈ ಕುಜಲ್ ಬರ್ತೀನಿ ನನಗೆ ಎಂದಿ ಬಗ ಈತು ಬರ್ಕು ಜಾಗ ಬೇಗ ಪೋನುಂಡ ಮಾರೆ ಅಲ್ಲ ಇತ್ತು ಬೈಸಿದೆ ಮಸ್ತ್ ಬೇಗ ಸ್ಟಾರ್ಟ್ ಆಯ್ತು ನಾನು ಬೈದೆ ಸಾಕು. सर नमस्ते. Our Janardhan Hula sir. Here I request to Miss Clara D'Souza to accept. ಎಲ್ಲರಿಗೂ ಕ್ರಿಸ್ಮಸ್ ಹಬ್ಬ ಮತ್ತು ನ್ಯೂ ಇಯರ್ ಇದು ಶುಭಾಶಯಗಳು. ನಾನು ಲಾಸ್ಟ್ ಟೈಮ್ ಬಂದಾಗ ಭಾಳ ಕಡಿಮೆ ಸಂಖ್ಯೆಯಲ್ಲಿ ಜನ ಇದ್ದಿದ್ರು. ಈ ಸರಿ ತುಂಬ ಆಯಿತು. ಐ ಥಿಂಕ್ ನೆಕ್ಸ್ಟ್ ಟೈಮ್ ಬರುವಾಗ ಸ್ಟೇಡಿಯಂ ಫುಲ್.
Next month is November. They can go and sit. Okay. Now again, dance, music. Ten people is enough. Five. Yeah. Partners, two one partners. Okay. No need to sit. Check. Hello. Check. Hello. Ready? Start ಮಾಡುದಾ? Ready? 1, 2, 3. Start. Who is finishing? Someone stand here. Okay, first. Who is finishing? You can't help. Leave. You can't lie. No, finish, man. Finish. You say that I'm psychotic, but then you like it like that. It's like every time the conversation changes and I want you right. ಪ್ರೋಗ್ರಾಮ್ ಪ್ರಾಂಡ್ ಇಲ್ಲಾಗ ಬತ್ತೆ ಭಾರಿ ಶೋಕ್ ಇತ್ತನು ವನಸ್ಸು ಪೂರ ಭಾರಿ ಶೋಕ್ ಇತ್ತನು ಅಂಚೆ ಪ್ರೋಗ್ರಾಮ್ನ ಭಾರಿ ಒಂಜಿ ಶೋಕುಡು ಕಂಡಿತ್ತಿರು ಎಂಚಿನ ಗೊತ್ತನೆ ಅವು ಒಂಜಿ ಸೂಜಿಗೆ ದಾರ ಬಾಡ್ರೆ ಕೊಡ್ದಿತ್ತಿರು ಅವು ಬಲ್ಪುದ ಎದುರುಡೆ ಫೋಕಸ್ ಬಲ್ಪು ಪಾಪ ಎನ್ನ ಎದುರುದ ಆಪೋಸಿಟ್ ಪಾರ್ಟಿದರೆಗೆ ಅವನು ಪೊಲ್ಲೆರೆಗೆ ಬಟನ್ ಮಾಡ್ದು ಹೆಂಗೆ ಕೊಡ್ತೀರಿ ಅವು ಎದುರಿಗೆ ಲೈಟ್ ಯಾನೋ ಎಂಜಿನ ಕುಟ್ಟೋದಿತ್ತಾನೆ ಹೆಂಗೆ ಗೊತ್ತಿಜಿ ಹೆಂಗೆ ತೆಲ್ಕೆಲ ಹೊರದಿತ್ತು ಮಾರ ಒಂಜಿ ವೇಟ್ ತೆಲ್ಕೆ ಹೊರಪುಂಡು ಮುಕ್ಕಲು ಎನ್ನ ಜೋಕುಲು ಪಿರಾಡೊಂದು ಕಲ್ಕೊಂಡಿತ್ತೀರು ಮಕ್ಕರದನು ರಡು ಮೂಜಿ ಗೇಮ್ಸ್ ಗೊಬ್ಬಿ ಹೌಸಿ ಪೂರ ಇತ್ತನು ಎಡ್ಡೆ ಜಾಲಿ ಅಂಡು ಅಂಚ ಎನ್ನ ಯಜಮಾನ್ರು ಮಾತ್ರ ಇಲ್ಲಡೆ ಕಾತಂದು ಇತ್ತೀರಿ ಎಂಕುಲು 3 ಜನ ಗಡದ್ದು ಅದು ವನಸ್ ಪುರ ಅಂಡು ಭಾರಿ ಖುಷಿ ಅಂಡು ಪೂರೆಲ್ಲ ಅಪಾರ್ಟ್ಮೆಂಟ್ ತಪ್ಪಲು ತಿಕ್ಕಿರು ಮಸ್ತ್ ಖುಷಿ ಅಂಡು ಅಂಚ ಇಂಚ ಗೆಟ್ ಟುಗೆದರ್ ಒಟ್ಟಿಗೆ ನನಗೆ ಮಸ್ತ್ ಖುಷಿ ಆಗ್ನು ಪೂರೆಲ್ಲ ನನಗೆ ಗುರ್ತಾವು ಅಂಚ ಕೆಲದಕ್ಲು ಪೂರ ಏನನ್ನು ತೂದಿಜ್ಜಂಡ್ಗೆ ಇನಿತು ಏರು ಪೂರೆಲ್ಲ ಇತ್ತದೆಡ್ಡೆ ಬಾತಿರೀರು ನನ್ನ ಎಂಕ್ಲಿಗೆ ಒಂಜಿ ಏಪ್ರಿಲ್ ಒಂಜಿ ಟೂರ್ ಉಂಡಿಗೆ ಆ ಒಪ್ಪಗೆ ಪೋನಾಗ ಬಕ್ಕಲ ಜಾಲಿ ಎನ್ನ ವೀಡಿಯೋ ಇಷ್ಟನ ಪ್ಲೀಸ್ ಲೈಕ್ ಮನ್ಪ್ಲೇ ಶೇರ್ ಮನ್ಪ್ಲೇ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮದಪ್ಪೋಚಿ ಏರ್ ಮಾತ್ರ ಎನ್ನ ವೀಡಿಯೋ ಸಬ್ಸ್ಕ್ರೈಬ್ ಮಾಡದರ್ತುಲೆ ಅಕ್ಲೆ ಪೂರಿಲ್ಲ ಎನ್ನ ತುಂಬ ಹೃದಯದ ಧನ್ಯವಾದಗಳು ಇಂಚನೆ ನಿಕ್ಲ ಸಪೋರ್ಟ್ ಪಡ್ ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.